ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/7/24 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ನೆನೆಪುಡ್ದೆ ಬ್ಯಾಟರಿ ಚಾರ್ಜ್ ಆಪುಂಡು ಶಕ್ತಿ ತಿಕ್ಕುಂಡು. ಆತ್ಮ ಸತೋ ಪ್ರಧಾನ ಆದುಪ್ಪುಂಡು. ಆಯ್ನೆಡ್ದವರ ನೆನಪುದ ಯಾತ್ರೆದ ಕಡೆ ವಿಶೇಷ ಗಮನ ಕೊರ್ಲೆ. ಪ್ರಶ್ನೆ: ವಾ ಚೋಕ್ಲನ ಪ್ರೀತಿ ಒರಿ ಬಾಬನೊಟ್ಟಿಗೊಂಡು ಅಕಲ್ನ ಚಿಹ್ನೆ ದಾದಾದುಂಡು. ಉತ್ತರ: ಒಂಜಿ ವೇಳೆ ಒರಿ ಬಾಬನೊಟ್ಟಿಗೆ ಪ್ರೀತಿ ಇತ್ತುಂಡ ಬಾಬನ ದೃಷ್ಟಿ ಅಕಲಿನ ಸಂತೃಪ್ತಾದು ಮಲ್ಪುಂಡು. ರಡ್ಡು: ಅಕಲು ಪೂರ್ಣ ನಷ್ಟಮೋಹಿಯಾದುಪ್ಪೇರು. ಮೂಜಿ: ಏರೆಗ್ ಬೇಹದ್ದದ ಬಾಬನ ಪ್ರೀತಿ ಇಷ್ಟ ಆದುಪ್ಪುಂಡೋ ಅಕಲು ಬೇತೇರ್ನಲ ಪ್ರೀತಿಡ್ಲ ತಿಗುದು ಬುರ್ರೆ ಸಾಧ್ಯಜ್ಜಿ. ನಾಲ್: ಅಕಲ್ನ ಬುದ್ಧಿ ಅಸತ್ಯ ಖಂಡದ ಅಸತ್ಯ ಮನುಷ್ಯರೆಡ್ದು ದೂರಾಪುಂಡು. ಬಾಬಾ ನಿಕಲೆಗೆ ಇತ್ತೆ ಈತ್ ಪ್ರೀತಿನ ಕೊರ್ಪೇರು ಅವು ಅವಿನಾಶಿಯಾದ ಬುಡ್ಪುಂಡು. ಐದು ಸತ್ಯುಗೊಟ್ಲ ಸಹ ನಿಕಲು ಪರಸ್ಪರ ಮಸ್ತ್ ಪ್ರೀತಿ ಡುಪ್ಪರು. ಓಂ ಶಾಂತಿ. ಬೇಹದ್ದದ ಬಾಬನ ಪ್ರೀತಿ ಇತ್ತೆ ಒಂಜೇ ಸರಿ ನಿಕಲು ಜೋಕ್ಲೆಗ್ ತಿಕ್ಕುಂಡು. ವಾ ಪ್ರೀತಿನ ಭಕ್ತಿಡ್ಲ ಸಹ ಮಸ್ತ್ ನೆನಪು ಮಲ್ಪೇರು. ಬಾಬಾ ಈರ್ನ ಪ್ರೀತಿಯಾತೆ ಬೋಡು ನಿಕುಲು ಈರು ಮಾತಾ ಪಿತಾ ಈರೇ ಸರ್ವಸ್ವಾದುಳ್ಳರು ಒರಿಯರ್ದೆ ಅರ್ಧ ಕಲ್ಪಗಾದ ಪ್ರೀತಿ ತಿಕ್ಕದು ಬಿಡ್ಪುನು. ನಿಖಲ್ನ ಆ ಆತ್ಮಿಕ ಪ್ರೀತಿದ ಮಹಿಮೆ ಅಪಾರವಾದುಂಡು. ಬಾಬನೆ ಜೋಕ್ಲಿನ ಶಾಂತಿ ಧಾಮದ ಮಾಲಿಕಾದು ಮಲ್ಪೇರು. ಇತ್ತೆ ನಿಕುಲು ದುಃಖಧಾಮಡುಲ್ಲರು ಅಶಾಂತಿ ಬೊಕ್ಕ ದುಃಖೊಡು ಮಾತೆರ್ಲ ಬೊಬ್ಬೆ ಪಾಡುವೆರು. ಏರೆಗ್ಲ ಪನ್ಪು ನಕಲು ಕೇನ್ ನಕಲು ಇಜ್ಜಿ ಆಯ್ನೆಡ್ದವರ ಭಕ್ತಿ ಮಾರ್ಗೊಡು ನೆನಪು ಮಲ್ಪೇರು. ಅಂಡ ನಿಯಮದ ಅನುಸಾರ ಭಕ್ತಿಗ್ಲ ಅರ್ಧಕಲ್ಪ ಸಮಯ ಉಪ್ಪುಂಡು. ಇಂದು ಅಂತೂ ಜೋಕ್ಲೆಗ್ ತೆರಿಪೋಡಾಪುಂಡು. ಬಾಬಾ ಅಂತರ್ಯಾಮಿಯತ್ತು ಬಾಬಾಗ ಮಾತೆರ್ನಲ ಆಂತರ್ಯನು ತೆರಿಯೊಣ್ಣಂಚಿನ ಅವಶ್ಯಕತೆ ಇಜ್ಜಿ ಐಕ್ ಥಾಟ್ ರೀಡರ್ಸ್ ಉಪ್ಪೇರು. ಅಕುಲ್ಲ ಸಹ ಈ ವಿದ್ಯೆನ್ ಕಲ್ಪೇರು. ಅಂಡ ಮುಲ್ಪ ಆ ಪಾತೆರೆಜ್ಜಿ ಬಾಬಾ ಬರ್ಪೇರು. ಬಾಬಾ ಬೊಕ್ಕ ಜೋಕ್ಲು ಪೂರ್ಣ ಪಾತ್ರೋನ ಅಭಿನಯ ಮಲ್ಪೇರು. ಬಾಬಾ ಪ್ರತಿವರಿಯನ್ಲ ಆಂತರ್ಯನು ತೆರಿಯೊಂದಿರು ಪಂಡತ್ತು ಬಾಬಾ ಗೊತ್ತುಂಡು. ಸೃಷ್ಟಿ ಚಕ್ರ ಎಂಚ ತಿರ್ಗುಂಡು ಐಟ್ ಜೋಕ್ಲು ಎಂಚ ಪಾತ್ರೋನ ಅಭಿನಯ ಮಲ್ಪೇರು ಪಂದು. ಆರು ಪ್ರತಿವರಿಯನ ಹೃದಯ ಇಡ್ಬೋದು ತೆರಿಯೋನುಜೀರು. ಇದೇನು ರಾತ್ರಿಲ ತೆರಿಪ ಪ್ರತಿವರಿಯಡ್ಲ ವಿಕಾರಳೆ ಉಂಡು ಮಸ್ತ್ ಚೀಚಿ ಮನುಷ್ಯರಾದುಲ್ಲೇರು. ಬಾಬಾ ಬತ್ತದು ಪೂವಾದು ಮಲ್ಪೇರು. ಈ ಬಾಬನ ಪ್ರೀತಿ ನಿಕುಲು ಜೋಕ್ಲಿಗೆ ಒಂಜೇ ಸರಿ ತಿಕ್ಕೊಂಡು ಇದು ಕೂಡ ಅವಿನಾಶಿಯಾದ ಬುಡ್ಪುಂಡು. ಅಲ್ಪ ನಿಕುಲು ಪರಸ್ಪರ ಮಸ್ತ್ ಪ್ರೀತಿ ಮಲ್ಪರು. ಇತ್ತೆ ನಿಕುಲು ಮೋಹಾಜೀತ ಆದುಪ್ಪರು. ಸತ್ಯಯುಗಿ ರಾಜ್ಯಗೂ ಮೋಹಾಜೀತ ರಾಜರಾಣಿ ಬೊಕ್ಕ ಪ್ರಜೆಕಲ್ನ ರಾಜ್ಯ ಪಂದು ಪನೋಡಾಪುಂಡು. ಅಲ್ಪ ಏಪಲ ಏರ್ಲ ಬುಲಿಪುಜೇರು ದುಃಖದ ಪುದರಿಜ್ಜಿ ನಿಕುಲು ಜೋಕುಲು ತೆರಿಯೊಂದರು. ಅವಶ್ಯವಾದ ಭಾರತದ ಆರೋಗ್ಯ ಐಶ್ವರ್ಯ ಸಂತೋಷ ಮಾತಲಿತ್ತಂಡು ಇತ್ತೆ ಇಜ್ಜಿ ದಯಪಂಡ ಇತ್ತೆ ರಾವಣ ರಾಜ್ಯವಾದುಂಡು. ಇಂದೇಟು ಮಾತೆರ್ಲ ದುಃಖನ ಅನುಭವಿಸುವೆರು. ಕೂಡ ಬಾಬನು ಬತ್ತದು ಸುಖ ಶಾಂತಿ ಕೊರ್ಲೆ ದಯತುಜ್ಪಲೆ ಪಂದು ನಟುವೆರು. ಬೇಹದ್ದದ ಬಾಬಾ ದಯಸಾಗರಾದುಲ್ಲೇರು. ರಾವಣೆ ನಿರ್ದಯಿ ದುಃಖದ ಮಾರ್ಗೊನು ತೆರಿಪೋನ ಆಯದುಲ್ಲೆ ಮಾತ ಮನುಷ್ಯರು ದುಃಖದ ಮಾರ್ಗೊಡು ನಡಪುವೆರು. ಮಾತೆರ್ದಲ ಮಸ್ತ್ ದುಃಖ ಕೊರ್ಪುನೋ ಕಾಮ ವಿಕಾರ ಆದುಂಡು. ಆಯ್ನೆಡ್ದವರನೆ ಬಾಬಾ ತೆರಿಪುವೆರು. ಮಧುರಾತಿ ಮಧುರ ಜೋಕುಲೆ ಕಾಮ ವಿಕಾರದ ಮಿತ್ತು ಜಯ ಪಡೆಲೆ ಅಪಗ ಜಗಜ್ಜೀತಾಪರು. ಈ ಲಕ್ಷ್ಮೀನಾರಾಯಣರೆಗೆ ಜಗಜ್ಜೀತೆರು ಪಂದು ಪನ್ಪೆರತ್ತೆ. ನಿಖಲ್ನ ಎದುರುಡು ಗುರಿ ಉದ್ದೇಶ ಉಂತುದುಂಡು. ಮನುಷ್ಯರು ಮಂದಿರೊಳಗೆ ತರೆಬಗ್ಗವೆರು ಅತ್ತಂಡ ಮಂದಿರೊಳಗು ಪೋಪೇರು. ಅಕಲ್ನ ಚರಿತ್ರೆಯನ್ನು ತೆರಿಯೊಂದಿಜೇರು. ಇಂಚ ಗೊಂಬೆ ಪೂಜೆ ಆಪುಂಡು ದೇವಿಯರ್ನ ಪೂಜೆ ಮಲ್ಪೇರು. ಮೂರ್ತಿ ಮಲ್ತದು ಎಡ್ಡೆ ಶೃಂಗಾರ ಮಲ್ತದು ಭೋಗೊಂದೀಪೇರು. ಅಂಡ ದೇವಿಯರಂತೂ ಎಂಚಿನಲ ತಿನ್ಪುಜೇರು. ತಿನ್ಪು ನಕಲು ಬ್ರಾಹ್ಮಣರಾದುಲ್ಲೇರು. ಮೂರ್ತಿನ ರಚನೆ ಮಲ್ತದು ಐದು ಬೊಕ್ಕ ಪಾಲನೆ ಮಲ್ತದು ವಿನಾಶ ಮಲ್ತು ಬಿಡ್ಪೇರು. ಇಂದಕ್ಕೆ ಅಂಧಶ್ರದ್ಧೆ ಬಂದು ಪನೋಡಾಪುಂಡು. ಸತ್ಯಯುಗೊಟ್ಟು ಇಂಚಿನ ಪಾತೆರಲು ಪೂಜಿ ಇಂದು ಮಾತ ರೀತಿ ಪದ್ಧತಿಲು ಕಲಿಯುಗೊಟ್ಟು ಶುರುವಾಪುಂಡು. ನಿಕುಲು ಸುರುಸುರುಕು ಒರಿ ಶಿವಬಾಬಾ ಪೂಜೆ ಮಲ್ಪರು. ಐಕ್ ಅವ್ಯಭಿಚಾರಿ ಸತ್ಯವಾಯನ ಪೂಜೆ ಪಂದು ಪನೋಡಾಪುಂಡು. ಐದು ಬೊಕ್ಕ ವ್ಯಭಿಚಾರಿ ಪೂಜೆಯಾಪುಂಡು. ಬಾಬಾ ಶಬ್ದನು ಪನ್ಪು ನೆರೆದವರನೆ ಪರಿವಾರದ ಭಾವನೆ ಬರ್ಪುಂಡು. ನಿಕುಲ್ಲ ಸಹ ಪನ್ಪರತ್ತೆ ನಿಕುಲು ಈರು ಮಾತಾ ಪಿತಾ ಈರ್ನ ಈ ಜ್ಞಾನ ಕೊರ್ಪು ನೆರೆದವರ ಎಂಕ್ಲೆಗೆ ಅಪಾರ ಸುಖ ತಿಕ್ಕುಂಡು. ಬುದ್ಧಿಡು ನೆನೆಪುಂಡು. ಎಂಕುಲು ಸುರುಸುರುಕು ಮೂಲವತನೊರಿತ್ತ ಅಲ್ಪೊರ್ದು ಇಡೆಗು ಶರೀರನು ದೆತ್ತೊಂದು ಪಾತ್ರೋನ ಅಭಿನಯ ಮಲ್ಪೆರೆ ಬರ್ಪ. ಸುರುಸುರುಕು ಎಂಕುಲು ದೈವಿ ಶರೀರನು ದೆತ್ತೊಂದೊಂದಿತ್ತ
ಪಂಡ ದೇವತೆಲು ಪಂದು ಲೆತನುವ 5 ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರ ವರ್ಣುಡು ಬರೊಂದು ಬೇತೆ ಬೇತೆ ಪಾತ್ರನ ಅಭಿನಯ ಮಲ್ಪುವ. ಈ ಪಾತೆರನು ನಿಕುಲು ಸುರುಕು ತೆರಿಯೊಂದುಪ್ಪೊಡು ಈತೆ ಬಾಬಾ ಬತ್ತದು ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ನಿಕುಲು ಜೋಕ್ಲಿಗೂ ಕೊಡ್ತೇರು. ಬೊಕ್ಕ ಎಂಚ ಈ ಶರೀರಡು ಪ್ರವೇಶ ಮಲ್ಪಿರು ಬಂದು ತಮ್ಮ ಜ್ಞಾನಲ್ಲ ಕೊಡ್ತೇರು. ಬೇರೆ ತಮ್ಮ 84 ಜನ್ಮನು ತೆರಿಯೊಂದಿಜೇರು. ನಿಕುಲ ಸಹ ತೆರಿಯೊಂದಿಜ್ಜನು ಶ್ಯಾಮ ಸುಂದರನ ರಹಸ್ಯನಂತೂ ತೆರಿಪದೇರು. ಈ ಶ್ರೀಕೃಷ್ಣೆ ಹೊಸ ಪ್ರಪಂಚದ ಸುರುತ್ತ ರಾಜಕುಮಾರೇ ಬೊಕ್ಕ ರಾಧೆಲ ರಡ್ಡನೆ ಕುಲಾದುಲ್ಲೇರು. ಕೆಲವು ವರ್ಷದ ಅಂತರಾದುಪ್ಪುನು ಸೃಷ್ಟಿದ ಆದಿಡು ಮೊಕಲೆಗ್ ಸುರುತಕುಲು ಪಂದು ಪನ್ನೊಡಾಪುಂಡು. ಆಯ್ನೆರ್ದವರನೆ ಕೃಷ್ಣನು ಮಾತೆರ್ಲ ಪ್ರೀತಿ ಮಲ್ಪೇರು. ಮೊಕಲೆನೆ ಶ್ಯಾಮ ಬೊಕ್ಕ ಸುಂದರ ಪಂದು ಪನ್ನೊಡಾಪುಂಡು. ಸ್ವರ್ಗಡಂತು ಮಾತೆರ್ಲ ಪೊರ್ಲುದಕುಲೆ ಆದುಲ್ಲೇರು. ಈತೆ ಸ್ವರ್ಗ ಒಲ್ಪೊಂಡು ಚಕ್ರ ತಿರ್ಗೊಂದುಪ್ಪುಂಡು. ಸಮುದ್ರದ ತಿರ್ತುಗು ಪಿದರ್ದು ಪೋಪುಜಿ ಎಂಚ ಲಂಕೆ ದ್ವಾರಿಕಾ ಸಾಗರದ ತಿರ್ತುಗು ಪಿದರ್ದು ಪೋಂಡು ಪಂದು ಪನ್ಪೆರು ಅಂಡ ಇಜ್ಜಿ. ಈ ಚಕ್ರ ತಿರ್ಗುಂಡು. ಈ ಚಕ್ರನು ತಿರಿಯೊನ್ನೆರ್ದವರ ನಿಕುಲು ಚಕ್ರವರ್ತಿ ಮಹಾರಾಜ ಮಹಾರಾಣಿ ವಿಶ್ವದ ಮಾಲೀಕಾದುಪ್ಪರು. ಪ್ರಜೆಕುಲ್ಲ ಸಹ ಅಕ್ಲೇನು ಮಾಲಿಕೆರು ಪಂದು ತೆರಿಯುವಿರತ್ತೆ. ತಮ್ಮ ರಾಜ್ಯ ಪಂದು ಪನ್ಪೇರು. ಭಾರತವಾಸಿಲು ತಮ್ಮ ರಾಜ್ಯ ಪಂದು ಪನ್ಪೇರು. ಪುದರು ಭಾರತ ಪಂಡಾದುಂಡು ಹಿಂದೂಸ್ತಾನ ಪನ್ಪುನ ಪುದರು ತಪ್ಪಾದುಂಡು. ವಾಸ್ತವಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮನೆ ಆದುಂಡು ಅಂಡ ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆಪುನ ಕಾರಣ ನಿಕ್ಲೇನು ದೇವತೆಲು ಪಂದು ಲೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಇಂದು ಸಹ ನಾಟಕಡು ನಿಗದಿ ಆದುಂಡು. ಇಜ್ಜಂದೆತ್ತಂಡ ಬಾಬಾ ಕೂಡ ಬತ್ತದು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಎಂಚ ಮಲ್ಪೇರು. ಸುರುಕು ಮಕುಲ ಸಹ ಈ ಪಾತೆರನು ತೆರೆದಿಜ್ಜನು. ಇತ್ತೆ ಬಾಬಾ ತೆರಿಪಾದೆರು. ಇಂಚಿನ ಮಧುರ ಬಾಬಾದುಲ್ಲೇರು. ಅರೆನ್ಲ ಸಹ ನಿಕುಲು ಮರೆತು ಪೋತಾರು. ಮಾತೆರ್ದಲ ಮಧುರ ಅಪ್ಪಾದುಲ್ಲೇರತ್ತೆ. ರಾವಣ ರಾಜ್ಯೋಡು ನಿಕ್ಲೆಗ್ ಮಾತೆರ್ಲ ದುಕ್ಕೊನೆ ಕೊರ್ಪೆರು. ಆಯ್ನೆರ್ದವರ ಬೇಹದ್ದದ ಬಾಬನು ನೆನಪು ಮಲ್ಪರು. ಹೇ ಪ್ರಿಯತಮನೇ ನಿಕುಲು ಈ ರಿಯಪ ಬತ್ತದು ಪ್ರಿಯತಮರೊಟ್ಟಿಗೆ ಮಿಲನ ಮಲ್ಪರು ಪಂದು ಅಕಲ ನೆನಪುಡು ಪ್ರೇಮದ ಕಣ್ಣೀರುನು ಸುರಿಸವೆರು. ದೇಪಂಡ ನಿಕುಲು ಮಾತೆರ್ಲ ಭಕ್ತಿ ನೀಯರಾದುಲ್ಲರು. ಭಕ್ತಿ ನೀರ್ನ ಪತಿ ಭಗವಂತ ಆದುಲ್ಲೇರು. ಭಗವಂತೆ ಬತ್ತದು ಭಕ್ತಿದ ಫಲವನ್ನು ಕೊರ್ಪೇರು. ಮಾರ್ಗೋಲ್ನ ತೆರಿಪೇರು ಬೊಕ್ಕ ಪನ್ಪೇರು. ಇನ್ನು 5,000 ವರ್ಷದ ಗೊಬ್ಬು ಆದುಂಡು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ಒವ್ವೋ ಮನುಷ್ಯರು ತೆರಿಯೊಂದಿಜೇರು. ಇಂದಿನ ಆತ್ಮಿಕ ಬಾಬಾ ಬೊಕ್ಕ ಆತ್ಮಿಕ ಜೋಕುಲೆ ತೆರಿಯೊಂದೇರು. ಒವ್ವೇ ಮನುಷ್ಯರಿಗ್ಲ ಗೊತ್ತುಜ್ಜಿ ದೇವತೆಲೆಗ್ಲ ಗೊತ್ತುಜ್ಜಿ. ಈ ಆತ್ಮಿಕ ಬಾಬಾಗೆ ಗೊತ್ತುಂಡಾರು ಕುಳ್ದು ಜೋಕ್ಲೆಗ್ ತೆರಿಪದು ಕೊರ್ಪೇರು ಬೊಕ್ಕ ಒವ್ವೇ ದೇಹದಾರಿನ ಕೈತಲು ಈ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಒಪ್ಪೆರೆ ಸಾಧ್ಯ ಇಜ್ಜಿ. ಈ ಜ್ಞಾನ ಒಪ್ಪುನನೆ ಆತ್ಮಿಕ ಬಾಬನ ಕೈತಲು ಅರೆಗೆ ಜ್ಞಾನೇಶ್ವರ ಪಂದು ಲೆಪ್ಪೊಡಾಪುನು. ಜ್ಞಾನೇಶ್ವರ ಬಾಬಾ ನಿಕ್ಲೇನು ರಾಜರಾಜೇಶ್ವರರಾದು ಮಲ್ಪೆರೆ ಜ್ಞಾನನು ಕೊರ್ಪೆರು. ಆಯ್ನೆರ್ದವರ ಇಂದೆಕ್ ರಾಜಯೋಗ ಪಂದು ಪನೊಡಾಪುನು. ಇಂದು ಮಾತ ಒರಿನ ಮಾತಲ ಹಠಯೋಗಿಲ ಅದುಂಡು. ಹಠಯೋಗಿಲೆನ ಚಿತ್ರಳ ಸಹ ಉಂಡು. ಸನ್ಯಾಸಿಲು ಏಪ ಬರ್ಪೆರೋ ಬತ್ತದು ಹಠಯೋಗನು ಕಲ್ಪವೆರು. ಮಸ್ತ್ ವೃದ್ಧಿಯಾನಗ ಹಠಯೋಗ ಇಂಚಿನೇನು ಕಲ್ಪ ಒಂದು ಪೋಪೆರು. ಬಾಬಾ ತೆರಿಪೆರು ಯಾನ್ ಬರ್ಪಣನೆ ಸಂಗಮಡು ಬತ್ತದು ರಾಜಧಾನಿನ ಸ್ಥಾಪನೆ ಮಲ್ಪೆ. ಈ ಮುಲ್ಪನೆ ಸ್ಥಾಪನೆ ಮಲ್ಪೆ ಸತ್ಯೋಗಟತ್ತು. ಸತ್ಯೋಗತ ಆದಿರಂತೂ ರಾಜಧಾನಿ ಉಪ್ಪುಂಡು ಬಂದಿತ್ತಂಡ ಅವಶ್ಯವಾದವು ಸಂಗಮೆಗೊಟ್ಟೆ ಸ್ಥಾಪನೆಯಾಪುಂಡು. ಮುಲ್ಪ ಕಲಿಯುಗೊಟ್ಟು ಮಾತೆರ್ಲ ಪೂಜಾರಿ ಆದುಲ್ಲೇರು. ಸತ್ಯೋಗೊಟ್ಟು ಪೂಜ್ಯ ಆದುಪ್ಪೇರು. ಆಯ್ನೆರ್ದವರ ಬಾಬಾ ಪೂಜ್ಯರಾದು ಮಲ್ಪೆರೆ ಬರ್ಪೇರು. ಪೂಜಾರಿ ಆದು ಮಲ್ಪನಾಕಲು ರಾವಣೆ ಆದುಲ್ಲೇರು. ಇಂದು ಮಾತೆಲ್ನ ತೆರಿಯು ನೊಡಾಪುನತ್ತೆ. ಇಂದು ಶ್ರೇಷ್ಠಾತಿ ಶ್ರೇಷ್ಠ ವಿದ್ಯೆಯಾದುಂಡು. ಇಂದಿನ ಏರ್ಲ ತೆರಿಯೊಂದಿಜೇರು. ಅಕಲು 6 ಪಾರಲೌಕಿಕ ಬಾಬಲ ಆದುಲ್ಲೇರು. ಶಿಕ್ಷಕಲ ಆದುಲ್ಲೇರು. ಸದ್ಗುರುಳ ಆದುಲ್ಲೇರು. ಇಂದು ಏರೆಗ್ಲ ಗೊತ್ತುಜ್ಜಿ. ಬಾಬಾ ಬತ್ತದು ತಮ್ಮ ಪೂರ್ಣ ಪರಿಚಯನು ಕೊರ್ಪೆರು. ಜೋಕ್ಲೆಗೆ ನಿಕುಲೆ ತೊಜ್ಪಲೆ ಕುಡ ಜೊತೆಟ್ ಲೆತೊಂದು ಪೋಪೆರು. ಬೇಹದ್ದದ ಬಾಬನ ಪ್ರೀತಿ ತಿಕ್ಕುನು ಪಂದಿತ್ತಂಡ ಬೇತೇರ್ನಲ ಪ್ರೀತಿ ಇಷ್ಟ ಆದುಪ್ಪುಜಿ. ಈ ಸಮಯಡು ಅಸತ್ಯ ಖಂಡವಾದುಂಡು. ಸುಳ್ಳು ಮಾಯೆ ಸುಳ್ಳು ಶರೀರ ಭಾರತ ಇತ್ತೆ ಸುಳ್ಳುದ ಖಂಡವಾದುಂಡು. 5 ಬೊಕ್ಕ ಸತ್ಯ ಖಂಡಡು ಅತ್ತನ ಸತ್ಯಗೊಟ್ಟು ಸತ್ಯ ಖಂಡ ಆದುಪ್ಪುಂಡು. ಭಾರತ ಏಪಲ ವಿನಾಶ ಆದುಪ್ಪುಜಿ. ಇದು ಮಾತೆರ್ದಲ ಮಸ್ತ್ ಮಲ್ಲ ತೀರ್ಥಸ್ಥಾನವಾದುಂಡು. ಮುಲ್ಪ ಬೇಹದ್ದದ ಬಾಬಾ ಕುಳಿದು ಜೋಕ್ಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೆರು. ಬೊಕ್ಕ ಮಾತೆರ್ನಲ ಸದ್ಗತಿ ಮಲ್ಪೆರು. ಇಂದು ಮಸ್ತ್ ಮಲ್ಲ ತೀರ್ಥಸ್ಥಾನವಾದುಂಡು. ಭಾರತದ ಮಹಿಮೆ ಅಪರಮಪಾರವಾದುಂಡು. ಆಂಡ ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರು.
ಭಾರತ ವಿಶ್ವದ ಮಸ್ತ್ ಮಲ್ಲ ಅದ್ಭುತವಾದುಂಡು ಅವು ಮಾಯದ ಏಳು ಅದ್ಭುತಲಾದುಂಡು ಈಶ್ವರನ ಅದ್ಭುತ ಒಂಜೆ ಆದುಂಡು ಬಾಬಲಾವುರಿಯೇ ಅರ್ನ ಸ್ವರ್ಗದ ಅದ್ಭುತಲ ಒಂಜೆ ಆದುಂಡು ಐಕೆ ಹೆವೆನ್ ಪ್ಯಾರಡೈಸ್ ಪಂದು ಪನ್ಪೇರು ಸತ್ಯ ಸತ್ಯವಾಯಿನ ಪುದರ್ ಒಂಜೆ ಆದುಂಡು ಸ್ವರ್ಗ ಇಂದು ನರಕವಾದುಂಡು ಪೂರ್ಣ ಚಕ್ರೋಣಿಗಳು ಬ್ರಾಹ್ಮಣರೇ ತಿರುಗುವರು ಎಂಕುಲೆ ಬ್ರಾಹ್ಮಣರು ಪಂದು ದೇವತೆಲು ಏರುನ ಕಲೆ ಜಪ್ಪುನ ಕಲೆ ಏರುನ ಕಲೆರ್ದು ಸರ್ವೀರ್ನ ಉದ್ಧಾರ ಆಪುಂಡು ವಿಶ್ವಡು ಶಾಂತಿಲ ಉಪ್ಪಡು ಸುಖಲ ಉಪ್ಪಡು ಬಂದು ಭಾರತವಾಸಿಲೆ ಇಷ್ಟ ಮಲ್ಪೇರು ಸ್ವರ್ಗಡಂತೂ ಸುಖನೇ ಇಪ್ಪುಂಡು ದುಃಖದ ಪುದರ್ ಉಪ್ಪುಜಿ ಐಕ್ ಈಶ್ವರ್ಯ ರಾಜ್ಯ ಪಂದು ಪನೋಡಾಪುಂಡು ಸತ್ಯಯುಗೊಟ್ಟು ಸೂರ್ಯವಂಶರುಡ ರಡ್ಡನೇ ದರ್ಜದಕ್ಲು ಚಂದ್ರವಂಶರು ಆಪೇರು ನಿಗುಲು ಆಸ್ತಿ ಕಾದುಲ್ಲರು ಮನುಷ್ಯರು ನಾಸ್ತಿ ಕಾದುಲ್ಲೇರು ನಿಗುಲು ಮಾಲೀಕ ಬಾಬಗ್ ಜೋಕುಲಾದು ಅರೆಗೆ ಆಸ್ತಿನ ಪಡೆಪುನ ಪುರುಷಾರ್ಥ ಮಲ್ಪರು ನಿಖಿಲ್ ನಾವು ಮಾಯದ ಜೊತೆ ಗುಪ್ತ ಲಡಾಯಿ ನಡಪುಂಡು ಬಾಬಾ ರಾತ್ರಿಡು ಬರ್ಪೇರು ಶಿವರಾತ್ರಿ ಉಂಡತ್ತೆ ಅಂಡ ಶಿವನ ರಾತ್ರಿದ ಅರ್ಥನೂ ಸಹ ತಿರಿಯೊಂದಿಜಿರು ಬ್ರಹ್ಮನ ರಾತ್ರಿ ಪೂರ್ಣಾದು ದಿನ ಶುರುವಾಪುಂಡು ಆರು ಕೃಷ್ಣ ಭಗವಾನ ಆಕಲು ಕೃಷ್ಣ ಭಗವಾನ ವಚ ಪಂದು ಪನ್ಪೇರು ಅಂಡ ಇಂದು ಶಿವ ಭಗವಾನ್ ವಾಚವಾದುಂಡು ಇತ್ತೆ ಏರು ಸತ್ಯ ಕೃಷ್ಣ ಅಂತೂ ಪೂರ್ಣ 84 ಜನ್ಮವನ್ನು ತೆತ್ತನುವೆ ಬಾಬಾ ತೆರಿಪೇರು ಯಾನು ಸಾಧಾರಣ ವೃದ್ಧನ ಶರೀರಡು ಬರ್ಪೆ ಬೇರ್ಲ ಸಹ ತಮ್ಮ ಜನ್ಮವನ್ನು ತೆರೆಯೊಂದಿಚಿರು ಮಸ್ತ್ ಜನ್ಮದ ಅಂತಿಮಡು ಏಪ ಪತಿತ ಅದು ಬಿಡುಪೇರು ಅಪಗ ಪತಿತ ಸೃಷ್ಟಿ ಪತಿತ ರಾಜ್ಯಡು ಬರ್ಪೆ ಪತಿತ ಪ್ರಪಂಚಡು ಮಸ್ತ್ ರಾಜ್ಯ ಪಾವನ ಪ್ರಪಂಚಡು ಒಂಜೇ ರಾಜ್ಯ ಪುಂಡು ಲೆಕ್ಕ ಇಜ್ಜತ್ತೆ ಪಂಡ ಲೆಕ್ಕ ಉಂಡತ್ತೆ ಎಂದು ಪನ್ಪೇರು ಭಕ್ತಿ ಮಾರ್ಗೋಡು ಮಸ್ತ್ ನವಧಾ ಭಕ್ತಿ ಮಲ್ಪೇರು ತರಿನ ತುಂಡು ಮಲ್ಪನ ಸ್ಥಿತಿಗೆ ಬಂದಾಗ ಆಕಲ್ನ ಮನೋಕಾಮನೆಲು ಪೂರ್ಣ ಆಪುಂಡು ಬಾಕಿ ಐಟು ಎಂಚಿನಲ್ಲ ಇಜ್ಜಿಂದೇನು ನವದ ಭಕ್ತಿ ಪಂದು ಪನುಡಾಪುಂಡು ಏಪೋರ್ದಿಂಚಿ ರಾವಣ ರಾಜ್ಯ ಶುರು ಆಪುಂಡು ಅಪಗೊರ್ದಿಂಚಿ ಭಕ್ತಿದ ಕರ್ಮಕಾಂಡದ ಪಾತೆರನು ಮನುಷ್ಯರು ಓದೊಂದು ತಿರ್ತಿಗೆ ಬತ್ತು ಬಿಡ್ಪೇರು ವ್ಯಾಸ ಭಗವಂತೆ ಶಾಸ್ತ್ರನು ರಚನೆ ಮಲ್ತೇರು ಪಂದು ಪನ್ಪೇರು ಕುಳಿದು ಎಂಚಿನ ಮಾತ ಬರುತ್ತೇರು ಭಕ್ತಿ ಬೊಕ್ಕ ಜ್ಞಾನದ ರಹಸ್ಯ ಇತ್ತ ನಿಕ್ಲು ಜೋಕ್ಲಿ ತೆರಿದುಂಡು ಏನಿ ಬೊಕ್ಕ ವೃಕ್ಷದ ಬಗ್ಗೆ ಗೊತ್ತುಂಡು ಅವು ಮಾತೆಲ್ಲ ತೆರಿಯೋ ನೋಡಾಪುಂಡು ಐಟು 84 ಜನ್ಮನು ತೊಜ್ಪದೇರು ಮಾತರ್ಲ 84 ಜನ್ಮನು ದೇತನು ಜೇರು ಏರು ಸುರುಟ್ ಬತ್ತುದುಪ್ಪೇರು ಅಕುಲೆ ಪೂರ್ಣ 84 ಜನ್ಮನು ದೇತನುರು ಈ ಜ್ಞಾನ ನಿಕ್ಲೆಗ್ ಇತ್ತೇನೆ ತಿಕ್ಕೊಂಡು ಇಂದು ಕೂಡ ಆದಾಯದ ಮೂಲವಾದ ಬಿಡ್ಕೊಂಡು 21 ಜನ್ಮಲೆಗಾಯ್ತ ಪ್ರಾಪ್ತಿಗಾದ ಪುರುಷಾರ್ಥ ಮಲ್ಪುನಂಚಿನ ಅಪ್ರಾಪ್ತಿ ವಸ್ತು ಊಲ ಉಪ್ಪುಜಿ ಪುದರೆ ಆದುಂಡು ಸ್ವರ್ಗ ಬಾಬಾ ಆಯ್ತ ಮಾಲೀಕ ಆದು ಮಲ್ಪೇರು ಮನುಷ್ಯರಂತೂ ಕೇವಲ ಅದ್ಭುತವನ್ನು ತೊಜ್ಪಬೇರು ಅಂಡ ಬಾಬಾ ನಿಕ್ಲೇನು ಐಕ್ ಮಾಲೀಕ ಆದು ಮಲ್ಪೇರು ಐನೆರ್ದವರ ಇತ್ತೆ ಬಾಬಾ ತೆರಿಪವೇರು ಜೋಕ್ಲಿ ಏನನು ನಿರಂತರ ನೆನಪು ಮಲ್ಪುಲೆ ಸ್ಮರಣೆ ಮಲ್ಪುಲೆ ಮಲ್ತದು ಸುಖ ಪಡೆಲೆ ತನು ಮನದ ಕಲಹ ಕ್ಲೇಶ ಮಾತಲ ಕಲೆವ ಜೀವನ್ ಮುಕ್ತಿ ಪದವಿನ ಪಡೆಪೇರು ಪವಿತ್ರರೆಗ್ ನೆನಪುದ ಯಾತ್ರೆಲ ಸಹ ಅವಶ್ಯವಾದ ಮನ್ಮನಾಭವಾದು ಪುನಗ ಕುಡ ಅಂತ್ಯಮತಿ ಸೋಗತಿ ಅದು ಬಿಡ್ಪುಂಡು ಗತಿ ಪಂದು ಶಾಂತಿಧಾಮಗು ಪನೋಡಾಪುಂಡು ಸದ್ಗತಿ ಮುಲ್ಪನೆ ಆಪುಂಡು ಸದ್ಗತಿಗೆ ವಿರುದ್ಧವಾದ ದುರ್ಗತಿ ಇಪ್ಪುಂಡು ಇತ್ತೆ ನಿಕುಲು ಬಾಬಾನು ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು ನಿಕುಲಿಗೆ ಬಾಬಾನ ಪ್ರೀತಿ ತಿಕ್ಕೊಂಡು ಬಾಬಾ ದೃಷ್ಟಿರ್ದು ಸಂತುಷ್ಟ ಮಲ್ತು ಬಿಡುಪೇರು ಎದುರುಡು ಬತ್ತದ ಜ್ಞಾನವನ್ನು ತೆರಿಪೋಯಿರತ್ತೆ ಇಂದಿಟ್ಟು ಪ್ರೇರಣೆದ ಪಾತಿರೆಜ್ಜಿ ಬಾಬಾ ಸಲಹೆ ಕೊರ್ಪೇರು ಈ ರೀತಿ ನೆನಪು ಮಲ್ಪುನೇರ್ದವರ ಶಕ್ತಿ ತಿಕ್ಕುಂಡು ಎಂಚ ಬ್ಯಾಟರಿ ಚಾರ್ಜ್ ಆಪುಂಡತ್ತೆ ಇಂದು ಮೋಟಾರ್ ಆದುಂಡು ಇಂದೆತ್ತ ಬ್ಯಾಟರಿ ಖಾಲಿ ಆದು ಬಿಡ್ತುಂಡು ಇತ್ತೆ ಸರ್ವ ಶಕ್ತಿವಂತ ಬಾಬನ ಜೊತೆ ಬುದ್ಧಿಯೋಗ ದೀಪನೇರ್ದವರ ನಿಕ್ಲು ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಆದು ಬಿಡ್ಪಾರು ಬ್ಯಾಟರಿ ಚಾರ್ಜ್ ಆದು ಬಿಡ್ಪುಂಡು ಬಾಬನೆ ಬತ್ತದ ಮಾತರ್ನಲ್ಲ ಬ್ಯಾಟರಿನ ಚಾರ್ಜ್ ಮಲ್ಪೇರು ಸರ್ವಶಕ್ತಿವಂತ ಬಾಬನೆ ಆದುಲ್ಲೇರು ಈ ಮಧುರಾತಿ ಮಧುರ ಪಾತೆರನು ಬಾಬನೆ ಕುಳಿದು ತೆರಿಪದು ಕೊಡ್ಪೇರು ಆ ಭಕ್ತಿ ಮಾರ್ಗದ ಶಾಸ್ತ್ರನು ಜನ್ಮ ಜನ್ಮಾಂತರದ್ದು ಓದೊಂದು ಬೈದೇರು ಇತ್ತೆ ಬಾಬಾ ಮಾತ ಧರ್ಮದಕ್ಲೆಗಾದು ಒಂಜೇ ಪಾತ್ರನು ತೆರಿಪೇರು ನಿಕ್ಲನ ಆತ್ಮ ಪಂದು ತೆರಿಲೆ ಬಾಬನು ನೆನಪು ಮಲ್ಪುಲೆ ಇತ್ತೆ ನಿಕಲ್ನ ಪಾಪಲು ತುಂಡಾಪುಂಡು ಇತ್ತೆ ನೆನಪು ಮಲ್ಪುನವು ನಿಕಲು ಜೋಕುಲ ಕೆಲಸವಾದುಂಡು ಇಂದಿಟ್ಟು ತಬ್ಬಿ ಬಾಬುನ ಪಾತೆರೆಜ್ಜಿ ಪತಿತ ಪಾವನ ಅವರಿ ಬಾಬನೆ ಆದುಲ್ಲೇರು 5 ಬೊಕ್ಕ ಬಾಬರ್ದು ಪಾವನಾದು ಮಾತೆಲ್ಲ ಇಲ್ಲಗ ಪಿತರ್ದು ಪೋಪೇರು ಮಾತೆರೆಗ್ಲಾದು ಈ ಜ್ಞಾನ ಉಂಡು ಸಹಜ ರಾಜಯೋಗ ಬೊಕ್ಕ ಸಹಜ ಜ್ಞಾನವಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸರ್ವಶಕ್ತಿವಂತ ಬಾಬನೊಟ್ಟಿಗೆ ತಮ್ಮ ಬುದ್ಧಿ ಹೋಗೊಂದಿದ್ದು ಬ್ಯಾಟರಿಯನ್ನು ಚಿಂಜವ ನೋಡಾಪುಂಡು
ಆತ್ಮನು ಸತೋಪ್ರಧಾನ ಮಲ್ತೊನೊಡು ನೆನಪುದ ಯಾತ್ರೆಡು ಏಪಲ ತಬ್ಬಿ ಬೇರೆ ಬಲ್ಲಿ ರಡ್ ವಿದ್ಯೆನು ಓದುದು ತಮ್ಮ ಮಿತ್ತು ನಿಕುಲೆ ಕೃಪೆ ತೊಜ್ಪೋಡಾಪುಂಡು ಬಾಬನ ಸಮಾನ ಪ್ರೀತಿದ ಸಾಗರ ಅದು ಪೋಡಾಪುಂಡು ಎಂಚ ಬಾಬನ ಪ್ರೀತಿ ಅವಿನಾಶಿ ಅದುಂಡು ಅಂಚನೆ ಮಾತೆನೊಟ್ಟಿಗೆ ಅವಿನಾಶಿ ಸತ್ಯ ಪ್ರೀತಿಯಿಂದ ಇವನೊಡಾಪುಂಡು ಮೋಹಜೀತ ಅದು ಪೋಡಾಪುಂಡು ವರದಾನ ತೆರಿಯುನ್ನ ಶಕ್ತಿದ ಮುಖಾಂತರ ಮಧುರ ಅನುಭವ ಮಲ್ಪನಂಚಿನ ಸದಾ ಶಕ್ತಿಶಾಲಿ ಆತ್ಮಭಾವ. ಈ ತೆರಿಯುನ್ನ ಶಕ್ತಿ ಮಸ್ತ್ ಮಧುರ ಅನುಭವ ಮಲ್ಪೊಂಡು ಕೆಲವೊಂದ್ಸರಿ ನಿಕ್ಲೆನು ಬಾಬನ ಕಣ್ಮಣಿ ಆತ್ಮ ಪಂಡ ಕಣ್ಣುಡು ಸಮಾವೇಶಾಪುನ ಶ್ರೇಷ್ಠ ಬಿಂದು ಬಂದು ತೆರಿಯೋನ್ಲೆ ಕೆಲವೊಂದ್ಸರಿ ಮಸ್ತಕುಡು ಮೆನ್ಕುನಂಚಿನ ಮಸ್ತಕಮಣಿ ಕೆಲವೊಂದ್ಸರಿ ನಿಕ್ಲೆನು ಬ್ರಹ್ಮ ಬಾಬನ ಸಹಯೋಗಿ ಬಲಗೈ ಬ್ರಹ್ಮ ಬಾಬನ ಭುಜಕುಲು ಬಂದು ಅನುಭವ ಮಲ್ಪಲೆ ಕೆಲವೊಂದ್ಸರಿ ಅವ್ಯಕ್ತ ಪರಿಸ್ಥ ಸ್ವರೂಪದ ಅನುಭವ ಮಲ್ಪಲೆ. ಈ ರೀತಿ ತೆರಿಯುನ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲೆ ಅಪಗ ಶಕ್ತಿಶಾಲಿಯಾದ ಬಿಡ್ಪಾರು. ಐರ್ದು ಬೊಕ್ಕ ಇಲ್ಯ ಚುಕ್ಕೆ ಕೂಡ ಸ್ಪಷ್ಟವಾದ ತೋಜುನು ಬೊಕ್ಕ ಪರಿವರ್ತನೆ ಮಲ್ಪಾರು. ಸ್ಲೋಗನ್ ಸರ್ವೇರ್ನ ಹೃದಯದ ಆಶೀರ್ವಾದನು ಪಡೆಯೊಂದು ಪೋಲೆ ಅಪಗ ತಮ್ಮ ಪುರುಷಾರ್ಥ ಸಹಜ ಅದು ಬಿಡ್ಕೊಂಡು. ಓಂ ಶಾಂತಿ.